ಹಾಯ್, ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಯಾನ್ ಬಯ್ಯಡ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಯಾನ್ ನಿಗಲೊಟ್ಟು ಶೇರ್ ಮಲ್ಪುನ ವಿಷಯ ಪೊಸತ್ ನಮ ಕಾವೊಲಿ ಆಡ್, ತವಾ ಆಡ್ ಏನೆಲ್ಲ ಕಂತ್ಂಡ ಅವೆನ್ ಎಂಚ ಯೂಸ್ ಮಲ್ಪುನು ಪಂದ್ ಯಾನ್ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಯಾನ್ ಒಂಜಿ ಅಪ್ಪದ ಕಾವಲಿ ಗೆತೊಂದೆ, ಗೆತೊಂದು ಮಸ್ತ್ ಸಮಯ ಆಂಡ್. ಯಾನ್ ಅಂಚನೆ ಕಂತ್ ದೀದಿತ್ತೆ. ಅವೆನ್ ಮಲ್ಪೊಡು ದುಂಬು ಎಂಚ ಹದ ಮಲ್ಪೊಡು ಪಂದ್ ಯಾನ್ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ನಿಕುಲು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಯಾನ್ ಅವೆನ್ ಎಂಚ ಹದ ಮಲ್ಪುನು, ಪೊಸ ಕಾವಲಿಡ್ ಸುರುಟೆ ನಮಕ್ ದೋಸೆ ಮೈಪರೆ ಆಪುಜಿ, ಅವೆನ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಎನ್ನ ಅಪ್ಪದ ಕಾವಲಿ ಗೆತೊಂದಿತ್ತೆ. ಉಂದು ವೀಡಿಯೋ ಮಲ್ಪ ಒಂಚೂರು ಲೇಟ್ ಆಂಡ್. ಪೊಸತ್ ಅಪ್ಪದ ಕಾವಲಿ ಫಸ್ಟ್ ಗೆತೊನ್ನದ ನಮ ಉಂದೆನ್ ಎಂಚ ಹದ ಮಲ್ಪೊಡು ಪಂಡ ಮಲ್ಪರೆಗ್ ಎಂಚ ತಯಾರ್ ಮಲ್ಪೊಡು ಪಂದ್ ಯಾನ್ ನಿಕಲ್ನ ಶೇರ್ ಮಲ್ತೊಂದುಲ್ಲೆ. ಇತ್ತೆ ಫಸ್ಟ್ ಯಾನ್ ಉಂದೆನ್ ಒರ ದೆಕ್ಕೊನುವೆ ಎಡ್ಡೆಡ್. ಕಾವಲಿಗ್ ಸರಿ ನೀರು ಪಾಡೊನ್ಲೆ ಫಸ್ಟ್ಡ್. ಒಂಥರ ಉಂದೆಟ್ ಕರ್ಬದ ಕಾವಲಿ ಅಂಚಾದ್ ಮಣ್ಣು ಪೂರ ಪತ್ತುದಿಪ್ಪುಂಡು ಫಸ್ಟ್ ಟೈಮ್. ಒಂಜಿ ಸ್ಕ್ರಬ್ಬರ್ ಯೂಸ್ ಮಲ್ತುದು ಯಾನೊಂದು ವಿಮ್ ಬಾರ್ ಪಾಡೊಂದುಲ್ಲೆ. ಲಿಕ್ವಿಡ್ ಪಾಡೊಂದಿಜ್ಜಿ, ವಿಮ್ ಬಾರ್ ಪಾಡ್ದು ಯಾನ್ ದೆಕ್ಕೊಂದುಲ್ಲೆ ಉಂದೆನ್. ಮಸ್ತ್ ತಿಕ್ಕ್ ತಿಕ್ಕುದು ದೆಕ್ಕೊಡು ಉಂದೆನ್. ಕಾವಲಿಡ್ ಇಂಚ ಒಂಥರ ಮಣ್ಣು ಪಸಿದ ಇಪ್ಪುಂಡು. ಫಸ್ಟ್ ಟೈಮ್ ಯೂಸ್ ಮಲ್ಪೊಡು ದುಂಬು. ಅಂಚ ಉಂದೆನ್ ಲಾಯ್ಕ್ ತಿಕ್ಕ್ ತೂಲೆ ನಿಕಲೆಗ್ ತೋಜುಂಡು ಉಂದೆಟ್ ಮಣ್ಣುದ ಲೆಕ್ಕ ಬುಡ್ಪಿನ. ಲಾಯ್ಕ್ ಮಲ್ತ್ ತಿಕ್ಕೊನ್ಲೆ. ಉಂದು ಒಂಜಿ ಸರಿ ದೆಕ್ಕ್ಂಡತ್ತ್, ಒಂಜಿ ರಡ್ಡ್ ಮೂಜಿ ಸರ್ತಿ ನಮ ಉಂದೆನ್ ಸರಿಟ್ ದೆಕ್ಕೊಡಾಪುಂಡು. ಕಾವಲಿದ ಅಡಿ ಮರ್ಗಿಲ್ಲ ಮೇಲ್ ಮರ್ಗಿಲ್ ರಡ್ಡ್ ಮರ್ಗಿಲ್ಲ ದೆಕ್ಕೊನ್ಲೆ. ದಾಯೆ ಪಂಡ ಉಂದು ಪಿರ ಮರ್ಗಿಲ್ ದೆಕ್ಕುಜಿಡ ಅಂಚನೆ ಮಣ್ಣು ಪತ್ತುದ್ ಲೆಕ್ಕ ಇತ್ತ್ಂಡ ಗ್ಯಾಸ್ ಡ್ ನಮ ದೀಪ ಅಡೆಗೆ ಅವು ಪೊತ್ತುದು ಬೊಕ ಕರಂಟುಂಡು. ಅಂಚಾದ್ ರಡ್ಡ್ ಸೈಡ್ಲ ದೆಕ್ಕೊಡಾಪುಂಡು, ಒಂಜೇ ಸೈಡ್ ಅತ್ತ್. ಮಲ್ಪುನ ಮರ್ಗಿಲೆ ಮಾತ್ರ ಅತ್ತ್, ಕುಡೊಂಜಿ ಸೈಡ್ಲ ಲಾಯ್ಕ್ ಮಲ್ತ್ ದೆಕ್ಕೊಡು. ಯಾನ್ ಒರ ದೆಕ್ಕೊಂಡೆ ತೂಲೆ. ಫಸ್ಟ್ ಮಲ್ಪೊಡು ಸರೀಟ್ ಕ್ಲೀನ್ ಮಲ್ತೊನೊಡು ಕಾವಲಿನ್. ಒಂಜಿ ಸರಿ ಕ್ಲೀನ್ ಮಲ್ತೊಂಡೆ, ಇತ್ತೆ ಕುಡೊಂಜಿ ಸರ್ತಿ ದೆಕ್ಕುವೆನ್ ಅಂಚನೆ. ತಿಕ್ಕ್ ತಿಕ್ಕುದು ದೆಕ್ಕುಲೆ, ಐಟ್ ಕರ್ಬದ ಪೊಡಿತ ಲೆಕ್ಕ ಪೂರ ಇಪ್ಪುಂಡು ಅವು ಪೂರ ಕ್ಲೀನ್ ಆವೊಡು. ಕ್ಲೀನ್ ಮಲ್ತ್ ದೆಕ್ಕೊನಿ. ನಿಕಲೆಗ್ ಪಿದಯಿಡ್ ಪಕ್ಕಿದ ಸೌಂಡ್ ಬರ್ಪುನ ಎಂಕ್ ಸರಿ ಕೇನೊಂದುಂಡು, ನಿಕಲೆಗ್ ಕೇನುಂಡ ಎಚ್ಚ ಗೊತ್ತಿಜ್ಜಿ. ಫುಲ್ಲು ಮಸ್ತ್ ಚುಯಿನ್ ಚುಯಿನ್ ಚುಯಿ ಆವಾಜ್ ಬರೊಂದೇ ಉಂಡು. ಕ್ಲೀನ್ ಮಲ್ತ್ ದೆಕ್ಕೊನ್ಲೆ. ಒಂಜಿ ರಡ್ಡ್ ಮೂಜಿ ಸರಿ ದೆಕ್ಕೊಡು ಇಂಚೆನೆ. ಇಂಚೆನೆ ತೆಪ್ಪುದ ಕೂರು ಪತ್ತುದು ಲ ದೆಕ್ಕುಂಡ ಆಪುಂಡು. ಯಾನ್ ಸ್ಕ್ರಬ್ಡ್ ದೆಕ್ಕೊಂದುಲ್ಲೆ, ಸ್ಕಾಚ್ ಬ್ರೈಟ್ ಡ್ ದೆಕ್ಕೊಂದುಲ್ಲೆ ಯಾನ್. ಬೊಕ ತೆಪ್ಪುದ ಕೂರುಡ್ಲ ತಿಕ್ಕುದು ದೆಕ್ಕರೆ ಆಪುಂಡು ಅಂಚೆನೆ. ಇತ್ತೆ ಕ್ಲೀನ್ ಆಂಡ್. ಯಾನ್ ಒಂಜಿ ಮೂಜಿ ಸರಿ ಲಾಯ್ಕ್ ಮಲ್ತುದು ದೆಕ್ಕಿಯೆ ಉಂದೆನ್. ಇತ್ತೆ ಕ್ಲೀನ್ ಆಯಿ ಬೊಕ್ಕ ನೆತ್ತ ಪೂರ ನೀರ್ ಅರ್ತೊನ್ಲೆ. ನೀರ್ ಅರ್ತುದು ಕುಂಟುಡು ಒರೆಸಿ ಗೆಪ್ಪೊಡು. ನೀರ್ದ ಪಸೆ ಚೂರ್ಲ ಇಪ್ಪರೆ ಬಲ್ಲಿ. ಅಲ್ ಇತ್ತೆ ಏತ್ ಕ್ಲೀನ್ ಆಂಡ್ ತೂಲೆ ಉಂದು. ಮಸ್ತ್ ಲಾಯ್ಕ್ ಕ್ಲೀನ್ ಆಂಡ್. ನೀರ್ದ ಪಸೆ ಪೂರ ಪೋಯಿ ಬೊಕ್ಕ ನೆಕ್ಕ್ ಎಣ್ಣೆ ಮೈತ್ದ್ ಗೆತೊಂದೆ. ಉಂದು ಯಾನ್ ಎಡ್ಮೆದ ಎಣ್ಣೆ ಪಾಡ್ದಿನಿ. ಬೊಕ್ಕ ತಾರೆದ ಎಣ್ಣೆ ಪೂರ ಯೂಸ್ ಮಲ್ಪೊಡ್ಚಿ, ರಿಫೈನ್ಡ್ ಆಯಿಲ್ ಡ್ದ್. ಎಡ್ಮೆದ ಎಣ್ಣೆ ದಾತ್ ಎಡ್ಡೆ ಒವುಲತ್ತ್. ಫಸ್ಟ್ ಟೈಮ್ ನಿಕುಲು ಒವುಲ ತಿಂಡ್ರೆ ಮಲ್ಪೊರಂದಾಂಡ ಐಕ್ ಎಡ್ಮೆದ ಎಣ್ಣೆ ಯೂಸ್ ಮಲ್ಪುಲೆ ಕಾವೊಲಿಗ್. ಅವು ಮಸ್ತ್ ಎಡ್ಡೆ ಲಕ್ಕುಂಡು. ಬೊಕ್ಕ ನಮ ಏತ್ ಸಮಯಲ ಯೂಸ್ ಮಲ್ತೊಂದಿಪ್ಪುನ ಹಾಲಾಪುಜಿ ಪಕ್ಕ. ಎಡ್ಮೆದ ಎಣ್ಣೆ ಯೂಸ್ ಮಲ್ಪೊಡು ಐಕ್ ನೆಕ್ಕ್. ಎಡ್ಮೆದ ಎಣ್ಣೆಲ ಯಾನ್ ಚೂರು ಚೂರು ಅತ್ತ್ ಮಸ್ತ್ ಪಾಡ್ದ್ ಗೆತೊಂದೆ ಯಾನ್. ನಮ ಬೊಕ್ಕ ತಿಂಡ್ರೆ ಮಲ್ಪನಗ ಒವು ಎಣ್ಣೆ ಯೂಸ್ ಮಲ್ತಡಲ ಫಸ್ಟ್ ಟೈಮ್ ಉಂದೆನ್ ಒಂಚೂರು ಗ್ಯಾಸ್ ಡ್ ದೀವನಗ ಎಡ್ಮೆದ ಎಣ್ಣೆ ಪಾಡ್ದ್ ಗೆತೊನ್ನೆ. ಮಾತ್ರ ಕೊಡೀಗಡೆ ಉಂದು ಕಾವಲಿದ ಕೊಡೀಗಡೆಲ ಪೂಜೊನ್ನೆ ಎಣ್ಣೆನ್. ಯಾನ್ ಗ್ಯಾಸ್ ಡ್ ದೀತೆ, ಗ್ಯಾಸ್ ಆನ್ ಮಲ್ದೆ. ಗ್ಯಾಸ್ ಆನ್ ಮಲ್ತುದು ಮಲ್ತಾಯಿ ಬೊಕ್ಕ ಎಣ್ಣೆ ಸರಿ ಬೆಚ್ಚ ಆವೊಡು. ಬೆಚ್ಚ ಆದ್ ಇಂಚ ಕೊದ್ದಿಲಕ ನಿಕಲೆಗ್ ತೋಜೊಂದಿಪ್ಪುಂಡು. ಅಡೆ ಅಡೆಗೆ ಒಂಥರ ಗುಳ್ಳೆ ಗುಳ್ಳೆದ ಲೆಕ್ಕ ಬರೊಂದುಂಡು. ಐಡ್ದ್ ಬೊಕ್ಕ ಯಾನ್ ಉಂದು ಉಂದು ಬಾರೆದ ದಂಡು ಉಂಡತೆ ಐಟ್ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಉಂದೆನ್. ದಾಯೆ ಪಂಡ ಕೊಡೀಗಡೆ ಎಣ್ಣೆ ತಾಗೊಡು ಪಂದ್. ಕೊಡೀಗಡೆ ಎಣ್ಣೆ ತಾಗೊಂದುಂಡು. ಸರಿ ಕೊಡಿಗಡೆ ಎಣ್ಣೆ ಪೂರ ಮಿಕ್ಸ್ ಆಯಿ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ಪೊಡು. ಸರಿ ಕಾವೊಲಿ ಬೆಚ್ಚ ಬೆಚ್ಚ ಆವೊಡು, ಮಸ್ತ್ ಬೆಚ್ಚಾದ್ ಎಣ್ಣೆ ಸರಿ ಬೆಚ್ಚ ಆವೊಡು. ಅದ ಮುಟ್ಟ ಸ್ಲೋ ಫ್ಲೇಮ್ಡ್ ನಿಕುಲು ಮಾತ್ರ ಕಾವಲಿ ದೀಲೆ, ಫಾಸ್ಟ್ ಗ್ಯಾಸ್ ದೀವೊಡ್ಚಿ. ಸ್ಲೋ ದೀದ್ ಎಣ್ಣೆನ್ ಬೆಚ್ಚ ಮಲ್ತೊನ್ಲೆ. Then gas of ಮಲ್ಪೆ. ಆಫ್ ಮಲ್ತ್ ರಡ್ಡ್ ದಿನ ಇಂಚನೆ ಎಣ್ಣೆಡ್ ಬುಡ್ಪೆ ನೆಟ್ಟೆ. ರಡ್ಡ್ ದಿನೊಡು ಬೊಕ್ಕ ಕುಡ ಯಾನ್ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತ್‌ದ್ ಒಂಚೂರು ಲಿಕ್ವಿಡ್ ಪಾಡ್ದ್ ದೆಕ್ಕುದೆ. ಅವೆತ ವಿಡಿಯೋನ್ ಕುಡ ಮಲ್ತಿಜಿ, ಮಸ್ತ್ ಉದ್ದ ಆಪುಂಡು ಪಂದ್. ಇತ್ತೆ ಮಾತೆಕ್ಲ ಎಣ್ಣೆ ಪಾಡೊಂದೆ. ಇತ್ತೆಲ ಯಾನ್ ಎಡ್ಮೆದ ಎಣ್ಣೆನ್ ಯೂಸ್ ಮಲ್ಪುನು ದೋಸೆ ಮಲ್ಪನಗ, ಅಪ್ಪ ಮಲ್ಪನಗ ಹೆಚ್ಚಾದ್. ಬೊಕ್ಕ ನೆಯ್ಯಿ ಆಂಡ ನೆಯ್ಯಿ ಯೂಸ್ ಮಲ್ಪುವ ಒರ ಒರ. ಇತ್ತೆ ನೆಕ್ಕ್ ಪೂರ ಯಾನ್ ದೋಸೆದ ಬಂದ ಉಂಡತೆ, ಇಡ್ಲಿ ದೋಸೆ ಮಲ್ಪುನ ಬಂದ, ಅವೆನ್ ಪಾಡೊಂದುಲ್ಲೆ. ಫಸ್ಟ್ ಟೈಮ್ ಏಪಲ ಬೆಲ್ಲ ಪಾಡ್ದಿನೇನ್ ಡೈರೆಕ್ಟ್ ಅದು ಯೂಸ್ ಮಲ್ಪೊಡ್ಚಿ. ಇಡ್ಲಿ ದೋಸೆಗ್ ಮಲ್ದಿನ ಹಿಟ್ಟನ್ನು ಯೂಸ್ ಮಲ್ಪುಲೆ ನಿಕುಲು. ಸರಿ ಬೆಚ್ಚಾಯಿ ಬೊಕ್ಕ, ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಯಾನ್ ಉಂದು ಬಂದ ಮೈತಿನಿ ನೆಕ್ಕ್. ಸರಿ ಮೀಡಿಯಮ್ ಗ್ಯಾಸ್ ದೀಲೆ, ಮತ್ತು ಗ್ಯಾಸ್ ಮಸ್ತ್ ಫಾಸ್ಟ್ ದೀವೊಡ್ಚಿ. ಬಾಯಿ ಮುಚ್ಚಿದ್ ಉಂದು ಬೇಯರೆ ಬುಡ್ಪೆ ಯಾನ್, ಒಂಚೂರು ಅಪ್ಪ ಕಾಯಡ್. ಯಾನ್ ಫಸ್ಟ್ ಟೈಮ್ ಇನಿಲ ಯಾನ್ ಎಡ್ಮೆದೆಣ್ಣೆನೆ ಪಾಡೊಂದೆ. ಉಂದು ಯಾನ್ ಮಾತ್ರ ತಿಂಡ್ರೆಗ್ ಯೂಸ್ ಮಲ್ತೊಂದಿಜ್ಜಿ. ಎಣ್ಣೆ ಚೂರು ಜಾಸ್ತಿ ಪಾಡ್ದು ಮಲ್ತೆ. ಉಂದೆನ್ ಟರ್ನ್ ಮಲ್ತ್ ಪಾಡುವೆ ಯಾನ್. ಜಾಸ್ತಿ ಆತುಂಡು ಎಣ್ಣೆ. ಉಂದು ನಮ ದಾಲ ದಕ್ಕೊಡುಂದಾತ ನಾಯಿಲೆನೆಕ್ಲ ಪಾಡೊಲಿ. ಒಂತೆ ಎಣ್ಣೆ ಫಸ್ಟ್ ಟೈಮ್ ಮಲ್ಪನಗ ಒಂತೆ ಎಣ್ಣೆ ಜಾಸ್ತಿ ಪಾಡ್ದೆ ಮಲ್ಪೊಡಾಪುಂಡು. ಸರಿಟ್ ಲಕ್ಕುಂಡು. ಬೊಕ ನೆಕ್ಸ್ಟ್ ಪಾಡ್ನ ನಿಕುಲು ಲಿಮಿಟೆಡ್ ಎಣ್ಣೆ ಪಾಡ್ದು ಉಂದೆನ್ ಅಡ್ಡೆ ನಮ ಎಂಚ ನಮಕ್ ತಿಂಡ್ರೆ ಆಪುಂಡು ಅಂಚ ಪಾಡ್ದು ಗೆತೊನ್ನೆ. ಉಂದು ಫಸ್ಟ್ ಟೈಮ್ ತಿಂಡ್ರೆ ಬಲ್ಲಿ ಪಂದ್ ಅತ್ತ್, ಯಾನ್ ಎಣ್ಣೆ ಜಾಸ್ತಿ ಮಲ್ದೆ. ಅವು ನಮ್ಮ ದೊಂಡೆ ಬೊಕ ಜಾಸ್ತಿ ಕಿರ್ಂಬಿ ಲೆಕ್ಕ ಆಪುಂಡು, ಐಕೋಸ್ಕರ ಪನ್ನೆ ಯಾನ್. ಬೊಕ ಇಜ್ಜಿಂಡ ತಿನೊಲಿ, ದಾಲ ತಿಂಡ್ರೆ ಬಲ್ಲಿಂದ್ ಅತ್ತ್. ಎಣ್ಣೆ ಜಾಸ್ತಿ ತಿಂಡ್ರೆ ಆಪುಜತೆ, ಐಕೋಸ್ಕರ ಪನ್ನೆ ಯಾನ್. ತಿಂಡ್ರೆ ಆಂಡ ತಿನೊಲಿ, ತಿಂಡ್ರೆ ಬಲ್ಲಿ ಪಂದ್ ಅತ್ತ್. ಸೊ ಉಂದೆನ್ ಪೂರ ಎಣ್ಣೆ ಟರ್ನ್ ಮಲ್ತ್ ಪಾಡೊನ್ವೆ ಯಾನ್. ಒಂಚೂರು ಕಾಯೆರೆ ಇತ್ತ್ಂಡ್, ಅಂಚ ಲಾಸ್ಟ್ ಉಂದೆನ್ ಪಾಡೊಂದುಲ್ಲೆ. ಮಿಡ್ಲ್‌ದ ಒಂಚೂರು ಕಾಯ್ದುಂಡು ಜಾಸ್ತಿ, ಬೊಕ್ಕದ ಪೂರ ಕರೆಕ್ಟ್ ಆದ್ ಕಾಯ್ದುಂಡು. ಸ್ಲೋ ಗ್ಯಾಸ್ಡ್ ಉಂದೆನ್ ಕಾಯದ್ ಗೆತೊನ್ಲೆ. ಅಪ್ಪ ಮಸ್ತ್ ಎಡ್ಡೆ ಆಪುಂಡು. ಇಂಚ ನಿಕುಲು ಟ್ರೈ ಮಲ್ತ್‌ದ್ ಅಪ್ಪ ಮಲ್ತ್ ತೂಲೆ. ಏಪಲ ಪೊಸತ್ ಕಾವಲಿ, ದೋಸೆದ ಕಾವಲಿ ಉಂದಾಂಡ ಇಂಚ ಟ್ರೈ ಮಲ್ಪೊಡು. ದೋಸೆದ ಕಾವಲಿ ಆಂಡಲ ಅಂಚನೆ ಸರಿ ಎಣ್ಣೆ ಪಾಡ್ದ್ ತಿಕ್ಕುದು ಉಂದು ಮಲ್ಪೊಡು. ನೆಟೆಲ್ಲ ಎಣ್ಣೆ ಉಂಡು, ಅಂಚ ಅಂಚದೆನ್ ಪನ್ನಿ. ಉಂದು ಪೂರ ಅಪ್ಪ ಗಿತ್ತಯಿ ಬೊಕ್ಕ ಕಾವಲಿ ಇಂಚನೆ ಪಸೆ ಪಸೆ ಇಪ್ಪುಂಡತೆ ಎಣ್ಣೆದ, ಅಂಚನೆ ದೀದ್ ಬುಡ್ಲೆ. ಅವು ಚಪ್ಪೆ ಆಯಿ ಬೊಕ್ಕ, ಕರೆಕ್ಟ್ ಚಪ್ಪೆ ಆಯಿ ಬೊಕ್ಕ ಉಂದೆನ್ ದೆಕ್ಕೊಡು. ಬೆಚ್ಚ ಬೆಚ್ಚ ಕಾವಲಿಲ ನೀರು ಪಾಡ್ದ್ ದೆಕ್ಕರೆ ಬಲ್ಲಿ. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.